ರಾಪಿ ಪಕ್ಕಿಗೆ ನಡಪಿ ನರಮನೆಗೆ ಬೆಲಿಪಿ ಮೃಗಕ್ಕೂ ಪರಪ್ಪಿ ಉಚ್ಚುಗು ಮಾತ ಪಡಿ ಕೊರ್ಪಿನ ದೇವೇರಿ ಎಂಕ ಕೊರಂದ ಪೈರಿಂದು ಬೆಳ್ಳಿ ಬೆಟ್ಟಾಗ ಬರ್ತದೆ ಈಶ್ವರನೇ ಬೆಲ್ಲಕ ಕಾರುಗಡ್ಡ ಬುರ್ನಾಗ ನಿಕ್ಕ ನ್ಯಾಯದ ದಂತೆಲ್ಲ ಧರ್ಮದ ದಂತೆಲ್ಲ ಕೊಡ್ತೆ ನಿನ್ನ ಕಜ್ಜ ಪೂರ್ವ ಕೊಡು ಅವಳು ಪೊತ್ತು ಧರ್ಮೋದ್ಧಾರ ಮಲ್ತು ಅಂದು ಬಂತೇರಿ ಅಂಚಾದಿ ದೇವರನ ಪಾತ್ರ 74 ಲಕ್ಷ ಜೀವರಾಶಿಲೇಡಿ ಈ ಶ್ರೇಷ್ಠ ನರಜನ್ಮ ಈ ನರಜನ್ಮ ಇನಿಕ್ಕನಗ ಪಡೆಯೊಂದು ಬತ್ತಿನ ಜನಕ್ಕೂ ಮಾತ ಹಳವನ್ನು ಪೋಲ ಅಂದು ಬಂಡೇರಿ ಸರಿ ಧರ್ಮನ ಒರಿಪಿನ ಸಲುವಾದಿ ಪೂರ ಕಳಿಸೇರಲ್ವೇ ದೇವರು ಬುಕ್ಕುದಾಂಡು ಪಕ್ಕಿ ಪರಣೆಲು ಮಾತ್ರ ಗೂಡು ಸೇರಿ ಜನಮಾನ ಇಲ್ಲಿ ಸೇರಿ ಕೈಕಂಜಿ ಕಿದೆ ಸೇರಿ ಅಂಡ ಕದ್ರದ ಕ್ಷೇತ್ರವು ತಿರಿಪಂಡದ ಬುದೆತ್ತಾದ ಬರ್ಪೆ ಒಂದು ಪೋತನಂಚಿನ ಎನ್ನ ಬಾಲೆ ತನಿ ನನನ ಬೈದಿ ಎತ್ತ ಓಡಿ ಕೊಯ್ಯಿ ದಾದಾಂಡ ಅಯ್ಯೋ ದೇವರೇ ಚೆನ್ನಯ್ಯ ಓ ಚೆನ್ನಯ್ಯ ತನಿಯ ಬರ್ತೇನ ಮಗ ಅಯ್ಯೋ ದೇವರೇ ದಾದಾಂಡ ಬೇಜಾರಡೆ ಪೋತಿ ಛೇ ఇంక దాయిగొందు భ్రమే ఓలా అప్పెళ్ళకి పోతున్నంచిన పొన్ను బాలే ఇంకా ఆయన గడిపోయినంచిన ఆడమగి పొర్తుడు బర్పున ఉండ ನೇಮ ಮಾತ ಬಿರಿದಾದು ಹುಲ್ಲೆ ಕಾಂಡೆ ಬರುವೆ ನಾದಾನೆ ఆయనే ಕಾತೊಂದು ಕುಲ್ಲೆ ಬಂದು ತುಡಾರ ಅರ್ಲಾದಿ ಚಾವಡಿದ ಕಡಿ ಮತ್ತೊಂದು ಬಂದಾಗ ಓಲ ಬಿರುಗಾಳಿ ಬೀಜಿಡು ತುಡಾರ ತೆಗೆದು ಬೋಳು ಎನ್ನ ಉಡಲಿಡಿದ ಪೋಡಿಗೆ ಶುರು ಹೋದ್ ಎನ್ನ ಮಗೆ ತನಿಯಾಗ ದಾದಾಣ ಅಂದದು ಅಯ್ಯೋ ದೇವರೇ ಮಾಡಪತ್ತಿ ಮೈ ಸಂದಾಯರೇ ನಿಖಿಲೇ ಆಯನ ಕಾಪೋಡು ನಿಖಿಲೇ ಆಯನ ಕಾಪೋಡು ದುಃಖ ಬರುವೆ ಓಲು ಕಾತುಕೊಳ್ಳುನೆ ಮುಡ್ಚಿ ಚಾವಡಿದ ತಡ್ಡೆದ ಕಡಿಟ್ಟು ಮುಲ್ಪನಂತ ಅಡ್ಡೆ ಬೂರುವೆ ಕಾಣೆ ಕಾಯ ಬುಡುದುಲ ಮಾಯ ಮಲ್ತೆನಮ್ಮ ಮೈ ಸನ್ನಾಯ ಮಾಯ ಕದ ಕರಡಿಗಿನಿ ತೋಜುವೆ ಎತ್ತೆ ಬುಧ ಮಾಯ ಮಲ್ಪಡೆಪ್ಪೆ ಕಣ್ಣನೀರಿಗೆ ಪುಡಾವಡಿ ಈನ ಒಂಜಿ ತೊಟ್ಟು ಕಣ್ಣನೀರು ಈ ಭೂಮಿಗೆ ಬೂಡ್ನ ಸುಡು ಸೂಕಾರ್ಯ ಹೋಗ್ತಾರೆ ಧರ್ಮಾತ್ಮತಿ ಪುಣ್ಯಾತ್ಮತಿ ಹೊಲ ಅನಾಥವಾದ ಪೂರ್ಣಿಕ್ಕಿನ ಬಾಲೆನು ಲೆತ್ತಂಬತ್ತದೆ ಸಣ್ಣ ಬಾಲದ ಲೆಕ್ಕ ಮಾನಾಯರು ಮಾನ ಮುಚ್ಚನ ಕುಂಟು ಕೊರಿಯಾರು ಆಸರು ತಕ್ಕವರ ಬಾಧೆಯಲ್ಲಿ ಕೊರಿಯಾರು ಅಂತಾನೆ ಬಡವನು ಮಾಡ್ತಿರಂತೆ ತಲಸೋಣಸು ಕೊರಿಯಾರು ಮಟ್ಟದ ಕುಲ್ಲಾರ ಮಾನಾಯರಪ್ಪರೆ ಈ ಲೋಕಡು ಅಪ್ಪೆ ನೆನಪಿನವು ಸತ್ಯ ಅಮ್ಮೆ ನೆನಪಿನವು ವಿಶ್ವಾಸ ಲೋಕಡು ಪ್ರಪಂಚದ ವಾ ದೇವರಲ್ಲ ಅಪ್ಪೆ ದೇವರಿ ನೂತು ಸತ್ಯ ಕಾಸಿಗೆ ಹೋದ್ ಗಂಜನ ಮುರುಕದು ವಿಶ್ವನಾಥ ದೇವರ ದರ್ಶನ ಮತ್ತಿನ ಪುಣ್ಯ ಜೋಕ್ಲೆಗೆ ಅಪ್ಪನ ಕಾರುಗರ ನಮಸ್ಕಾರ ಮತ್ತನ ತಿಕ್ಕುಣಿಗೆ ಅಂಚಿನ ಯೋಗ್ಯತೆಯನ್ನು ಪಡೆಯುವುದು ಬರ್ತಿನ ಇರಲ ಈ ಸನ್ನಿಧಿನಿ ಇನಿ ಬಾಳೆ ತೋದಿಯೇ ಕೊರಗ
తనియే ఓడైపోయింది తెమొత్తుందులరమ్మ ఈయన అప్పణిత ప్రಕಾರ ಸೇರೊಂಡ ಕದಿರ ಕ್ಷೇತ್ರಕ್ಕೆ ಪುದೆ ತುಂಬೊಂದು ಪೋಯೆ ಅವಳು ಮಿತ್ತ ಜಾತಿಯ ಕ್ಲಾಟ್ಟಾಸ ಮಿತಿ ಮೀರಿಂದು ಅನ್ಯಾಯ ಅಧರ್ಮ ಅಸತ್ಯ ಈ ಕಲಿಗಾಲ ಇಂಬು ಕರ್ಪುಡು ಬಡ್ದೇನೆ ತೆರೆಯೊಂಡೆ ಅಂಚನೆ ಜೀರ್ಣ ಕಜ್ಜನು ಪೂರೈತೆ ಯಾನು ಯಾವ ಈ ಲೋಕಡು ನಿನ್ನೆ ದಾಯೆ ಸ್ವಾರ್ಥಿಲನೆ ಪ್ರಪಂಚವನ್ನು ಈ ಪ್ರಪಂಚ ಎಂಟು ಬರ್ತಿಯಿಂದ ಬಂದಿದ್ದು ತೆರೀದಿಲ್ಲ ನಾರಂಗಾಯ ಕುಳಿತ ಮಲಯಾರ್ನಗ ಕೋಪವತ್ತಿನ ವಯಸ್ಸಂದಾಯ್ ಈರ್ನ ಬಾಲೆ ಈ ಕೊರಗತನಿಯ ಮಾಯಮಂತೆ ಲೋಕರು ಕಾಪಿನ ಈಶ್ವರ ದೇವರನ್ನ ಕಾರುಗಡ್ಡ ಬುಡಿದು ಕೇಳಿದಾಗ ನಾ ಭೂಮಿದ ಗದ್ದೆ ನಿನ್ನ ಮುಗಿತ್ತೀಗಿ ಪೋಲಾಂ ಮಾಯಕದ ರೂಪ ಕೊಟ್ಟು ನ್ಯಾಯದ ಧರ್ಮದ ದಂಟೆನು ಕೊಂದು ಭೂಲೋಕದ ಕಡಪುಡಿಯರಪ್ಪ ಭೂಲೋಕದ ಕಡಪುಡಿಯರು ಅಂಡ ಬಾಲ್ಯನ ಕೂಡುದು ಅಂತಿನ ಇನ್ನ ಆಸೆ ಇತ್ತೆ ಇದೇ ರುಚಿ ನನಲ ಎತ್ತೋ ಕಚ್ಚೊಲಿ ಮೇಲೆ ಮಲ್ಪೆರೆ ಉಂಡು ಇಂಥ ಪಂಡ ಓಲು ಅಧರ್ಮ ತರ್ರೇಟ್ಟು ನೆನಪುಣ ಅಂತಿನ ಅಧರ್ಮದ ಅಂಕುರನ್ನು ಪಟ್ಟೆಗೆತ್ತದೆ ಸತ್ಯ ಧರ್ಮ ಶಾಂತಿಯನ್ನು ಜಗತ್ತಿನ ನೆಲೆಮಲ್ತದೆ ನೀರ್ನ ಬಾಲೆ ಈ ಕೊರಗ ತನಿಯೇ ನನ್ನ ಮಾಯಕದ ರೂಪಡು ಇದಕ್ಕೆ ತೋಚಿಗೆ ಬರ್ತೆ ಇರಿ ಎತ್ತೆ ಮಲ್ಪಡೆ ಕಣ ನೀರು ಜಪ್ಪಡೋಡಪ್ಪೆ ಹಿಂದೆ ನೀರ್ನ ಕಣ್ಣದಿರ್ದು ಅಗತ್ತಣ್ಣಪ್ಪೆ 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 ತೊಡಕು ನಾರಂಗಾಯ್ತ ಪುಳಿನು ಕೊಯ್ಯರೆಬಹುದು ಈ ಲೋಕನು ಬಿಡುದು ಆ ಲೋಕನು ಸೇರಿಯನ ಬಾಲೆ ತುಂಬೆರೆ ಯಾವನ್ನ ತುಂಬ ಪುದೇದು ತುಂಬಾದು ನಿನ್ನನು ಮರಣದ ಬಾಕಿಲಿಗೆ ಕಡಪುಡ್ನಾನು ಈ ಪಾಪ್ಯಪ್ಪೆ ಅಯ್ಯೋ ದೇವರೇ ನನ್ನ ಏನೇನು ಎನ್ನ ಕೊರಗುಲ್ಲ ತನಿಯೇ ಬಾಲ್ಯ ತನಿಯೇ ಬಂಡದು ಲೆಪ್ಪಡಿದು ಏನೇನು ಲೆಪ್ಪಡಿದು ಕಣನೀರು ಜಪಡ ಹೊಡಪ್ಪೆ ಬಂಡದು ಕನೊಟ್ಟು ಬರ್ತದೆ ತೋಜಿದು ಪಂಡರ ಅವ ಮಗ ನಾನು ನಿನ್ನನ್ನು ಎನ್ನದು ಕಣನೀರು ಜಪ್ಪಡ ಕೊರಗುಜಿ ಮರುಗುಜಿ ಈ ಪಂಡಿನ ಕನೆ ಸಾಲ ದೈವದ ಉರುವಾಯಿನಂಚಿನ ನಿನ್ನನು ಯಾವುದು ಒಂದು ಆಂಡ ಮಗ ಉದೆ ತುಂಬೊಂದು ಪೋತನಂಚಿನ ಈ ಪಿರಪ್ಪ ಬರ್ಪ ಬಂಡದು ನಿಕ್ಕು ಬೋಡಾಯ್ನ ಒನಸು ಕನಸು ಮಾಡ್ತದೀಯನೆ ಅವೆದು ಆದ ಮಲ್ಪಡಿದು ದೈವದ ನೀರನ್ನು ಸೇರಿನಂಚಿನ ನಿಕ್ಕು ಹಾಗೆಲು ಬಲ ಸೊಡಾತಿ ಕುಡುಕುದ ಅಡ್ಡೆ ಕುರುವೆದ ನುಪ್ಪು ತೇಡೆ ಬಂಗುಡದ ಕಜಿಪು ಕುಡುವಸರದ ಕಜಿಪು ಮರೈದ ಕಲಿ ಕುಜಿಲಿದ ಕಲಿ ಬಚ್ಚಿರೆ ಪೂನು ನನ್ನ ಮಾತ ಜಾಲ ಕೋಟಿಟ್ಟು ಕಲ್ಲು ಮಾಡಿದು ತೋಡ ನೀರ ಕಾಡಪು ಪೊಲದೀದು ಅವೇನೇ ನಿಕ್ಕು ತಡ್ಬೇಡಿ ಅಗೆಲೆಂದು ಬಳಸುವೆ ಮಗ ಈ ಅಗೆಲೆಂದು ಕೈ ಕೊನುದು ನನ್ನ ದುಂಬುಗೆ ಎಣಿಸುವ ಬರಿಕೆಗೆ ಬರ್ಪುನಂಚಿನ